They will ignore you until they need you. ನಮ್ಮ ಇಂಟೆನ್ಷನ್ ಎರಿಗ್ಲ ಹಾರ್ಟ್ ಮಲ್ಪನತ್ತು ನಮ್ಮ ಮಾತಿನ ಲೈಫ್ಡು ಇಂಚಿನ ಒಂಜಿ ಸಿಚುವೇಶನ್ ಬತ್ತಿಪ್ಪು ಆರ್ ಬರ್ರೆಗ್ಲಯ್ಯವು ಕೆಲವು ಫ್ರೆಂಡ್ಸ್ ನಮ್ಮೊಟ್ಟು ದುಂಬುಲ ಇತ್ತೇರು ಇತೆಲ್ಲ ಉಳ್ಳೇರು ನನಲ ಇಪ್ಪೇರು ಆಂಡ ಕೆಲವು ಫ್ರೆಂಡ್ಸ್ ಅಗಲಿಗೆ ಅಗತ್ಯಪ್ಪನಗ ಕೈತಲ್ ಬರ್ಪೇರು ಅಗಲನ ಕೆಲಸ ಆಯ್ಬೊಕ್ಕ ದೂರ ಪೋಪೇರು ನಿಗಿಲೇ ಡಿಸೈಡ್ ಮಲ್ಪ್ಲೆ ಇಂಚಿನಗಲೇ ನಮ್ಮ ಫ್ರೆಂಡ್ಸ್ ಪನೋಡ ದನಿ ಪುಗ ಹೊಡಿತು ಅರೆ ಇರ್ ಪುಗ ನಗ್ಲದೆ ಅಂಚ ದೂರದಲ್ಲಿ ಬಣಪೇರು ಮಾರೆ ದನಿ ಹೆಂಗ್ ಇಲ್ಲ ಡನಿ ಬರ್ತಡೇ ಉಂಟು ಹೆಂಗೊಂತ ಡೆಕೋರೇಷನ್ ಐಟಮ್ ಪುಗ್ಗಲ ಹೊಡಿತು ಅಂದೆ ಅಕ್ಕ ಮೇರೆ ದಾದಾ ಬಿಡ್ತುಲೆ ಒಂಚೂರು ತುಲೆ ತುಲೆ ಹಲೋ ಅರುಣ ಜಾನಿ ಪತ್ತೆ ನೀನು ದುಬೈ ಇದ್ದು ಏ ಜಾನಿ ಎಂಜಲ್ಲಯ್ಯ ಆಫ್ಟರ್ ಲಾಂಗ್ ಟೈಮ್ ಮಾರೆ ಎಂಕುಲ್ ಪೂರ ಸೌಖ್ಯ ಮಾರೆ ಅರುಣ ಈ ಒಂಚೂರು ಫ್ರೀ ಉಲ್ಲನಾ ಫ್ರೀ ಪಂಡ ತಾಲಜಿ ಅಂತ ಬಿಸಿ ಇಲ್ಲೇ ದಾದಾ ಪನ್ಯಾ ಏನೋ ಗೊತ್ತುಂಡ ಎನ್ನ ಇಲ್ಲರ್ದು ಅಮ್ಮನ ಫೋನ್ ಬತ್ತನ್ ಮಾರೆ ಅರ್ಜೆಂಟ್ ಅಮ್ಮೇರಿಗೆ ಅಲ್ಪ ಏನೋ ಶುಗರ್ ಲೋ ಅದು ಬೂರ್ದಿರ್ಕೆ ಮಾರೆ ಒಂಚೂರು ಆಸ್ಪತ್ರೆಗೆ ಲೆಸ್ಕೊಂಡು ಪೋಲೆ ಆವ್ ಜಾನಿ ಆವ್ ಈ ಟೆನ್ಷನ್ ಅಲ್ಲಿ ಪಡ್ಚಿಯ ಯಾ ನಿತ್ಯ ಒಪ್ಪೆ ಈ ಐಕದ ವರಿ ಮಲ್ಪುವ ಅತ್ತು ಎಂಕುಲ್ ಮುಲ್ಪ ಬೇಲದ ನಡುತ್ತು ಏನ ಮಲ್ಪುನಿ ಪಂಡ್ಲ ದುಬೈ ಕುದೊಂದು ಒಂಚೂರು ತೂಲ ಮಾರೆ ಓಕೆ ಅವ ಬಾಯ್ ಹಲೋ ಹಲೋ ಅರುಣ್ ಯಾನ್ ಜೆನ್ನಿ. ಏ ಜೆನ್ನಿ ಎಂಜಲ್ಲಯ್ಯ ಒಲ್ಲುಲ ಮಾರೈತಿ ಸುದ್ದಿಜ್ಜಿ ನಿನ್ನ ಸಾರಿಯಾ ಮಸ್ತ್ ಬಿಸಿ ಇತ್ತೆ ಅಂಚಾದ್ ಕಾಲ್ ಮಲ್ಪೆರೆಗ ಆಯ್ಜಿ ಈ ಪಿದಯುಲ್ಲನ ಮಸ್ತ್ ನಾಯ್ಸ್ ಕೇನೊಂದುಂಡು ಅಂದಿಯಾ ಯಾನ್ ಹಾಸ್ಪಿಟಲ್ ರುಲ್ಲೆ ಪಂಡ ಜಾನಿನ ಡ್ಯಾಡಿಗೆ ಒಂತೆ ಸೌಖ್ಯ ಇಜ್ಜಿ ಅಂಚ ಹಾಸ್ಪಿಟಲ್ ಡೈರೆಕ್ಟ್ ಬ್ರೇಕ್ಫಾಸ್ಟ್ ಹೊಸ ಇದೆ ಅಂದ್ ಜಾನಿ ಎಂಕ್ ಬಂದಿತ್ತೆರು ಬಟ್ ಯಾನ್ ಬಿಸಿ ಇತ್ತೆ ಅಂಚಾದ್ ಕಾಲ್ ಮಲ್ಪೆರೆಗ ಆಯ್ಜಿ ಇತ್ತೆ ಎಂಚ ಉಲ್ಲೇರು ಇತ್ತೆ ತೊಂದ್ರೆ ಇಜ್ಜೆ ದೇವರ ದಯಟಿ ಸೌಖ್ಯ ಇಲ್ಲೇರು ಮಧ್ಯಾಹ್ನ ಡಿಸ್ಚಾರ್ಜರ್ ಹೆಂಗ್ ಗೊತ್ತುಂಡಿ ಮಸ್ತ್ ಬಿಸಿ ಉಲ್ಲ ಪಂಡ್ ಬಟ್ ಹೆಂಗ್ ಒಂಜಿ ಹೆಲ್ಪ್ ಮಲ್ಪೊಲಿಯಾ ದಾದಾ ಪನ್ಯಾ ಎನ್ನ ಮಮ್ಮಿ ಡ್ಯಾಡಿಗೆ ಒಂಜಿ ವ್ಯಾಕ್ಸಿನೇಷನ್ ಗ್ಲೆಸ ಒಲಿಯಾ ಆಕ್ಚುಲಿ ಯಾನು ಇನ್ನಿಲ್ಲ ಎಲ್ಲ ಒಂಚೂರು ಬಿಸಿ ಉಲ್ಲಯ್ಯ ಎಂಜಾಂಡಲ್ಲ ಮಲ್ತ ಈ ವಾರ ಅರೇಂಜ್ ಮಲ್ಪೆ ಯಾವ ನೋ ಪ್ರಾಬ್ಲಮ್ ನಿನ್ನ ಟೈಮ್ ಗ್ಲೆಸ ಅಲ್ಲ ಥ್ಯಾಂಕ್ಸ್ ಅವ ಮಸ್ತ್ ಓಕೆ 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 ಬಾಯ್ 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 ಹಲೋ ಅರುಣರ್ ಯಾನ್ ಈ ತಿಂಗಳದ ಎಂಡಿಗೆ ಊರಿಗೆ ಬರೋದಿಲ್ಲೇ ಓ ಅಂದ ಜಾನಿ ವೆರಿ ಗುಡ್ ಏ ಜಾನಿ ಓಲ್ಡ್ ಬಲ್ಪ್ ಜೆನ್ನಿನ ಕಾಲ್ ಬರೋದುಂಡು ಯಾನು ಕಾಲ್ ಪಾಡುವೆ ಹಲೋ ಜೆನ್ನಿ ಜಾನಿ ಲೈನ್ ಉಡ್ಲೆ ಪಾತಿರ್ಲೆ ಹಾಯ್ ಎಂಚ ಉಲ್ಲಾರ್ ನಿಕುಲು ನಮ್ಮ ಪೂರ ಸೌಖ್ಯ ಜನಿ ಈ ಹೆಂಚಲ್ಲ ಯಾನ್ಲ ಸೌಖ್ಯ ಅತ್ತು ಯಾನ್ ಈ ತಿಂಗಳದ 30 ತಾರೀಕಿಗೆ ಊರಿಗೆ ಬರೋದಿಲ್ಲ 16 ಗಂಟೆದ ಏನ ಫ್ಲೈಟ್ ಓ ಅಂದ ಯಾನ್ಲ 30 ತಾರೀಕಿಗೆ ಊರಿಗೆ ಬರೋದಿಲ್ಲೆ ಎನ್ನ 4 ಗಂಟೆದ ಫ್ಲೈಟ್ ಓ ಮಿಡ್ ನೈಟ್ ಫ್ಲೈಟ್ ಅಪ್ಪಂಡ ಅರುಣ್ ಈ ಎಂಕಲೆಗ್ ಪಿಕ್ ಮಲ್ಪೋಲೆ ನಿಕ್ಕ ಅಗತ್ಯತ್ತನ ಮಾತ್ರ ಎನ್ನ ನಿನ್ನೆ ಬರ್ಪಿನತ ಆವ್ಯಾ ಪಿಕ್ ಮಲ್ಪುಗ ಐಟ್ ದಾನಿ ಓಕೆ ಅಪ್ಪಂಡ ಈ ಮುಲ್ಪ ನಮ್ಮ ದುಬೈಡ್ ಬರ್ನಾಗ ದಾದಂಡ ಬೋಡಣ್ಣ ಪಂಡ ಮುಲ್ಪ ಅಂಚೆ ಒರಡು ಪೂರ ತಿಕ್ಕೊಂಡು ಅಂಡಲ್ಲ ನಿಕ್ಕೇನೊಂದು ಸ್ಪೆಷಲ್ ಬೋಡಣ್ಣ ಪಂಡ ಏನ ಪನ್ಪಿನಿ ಮಾರೆ ಆ ಬನ್ನಗ ರೆಡ್ ಬಾಟ್ಲಿ ಚಿವಾಶ್ರೀಗಲ್ ಪಸರಲ್ಲಿಯಾ ನಮ್ಮ ಪಾರ್ಟಿ ಮಲ್ಪುಗ ನಿಕ್ಕಿ ಎಡ್ಡೆದ ಮಾಲೆ ₹10 ಅವ ಯಾನ್ಲ ಬರೋಂದುಲ್ಲೆ ಅತ್ತಯ್ಯ ಮುಲ್ತುಡ್ ದಾದ ಬೋಡಂಡ ಪನ್ಲ ₹10 ಜೆನ್ನಿ ಈರ್ಗೆ ಏನೇ ಲಾಯ್ಕಾಂಡ್ ಏನ ಪಂಡ ಎನ್ನ ಮಗಲಿಗೆ ಆನ್ಲೈನ್ ಕ್ಲಾಸಿಯಾ ಯಾನ್ ಮುಲ್ಪ ಐಪ್ಯಾಡ್ಗೆ ನೋಡ್ಕೊಂಡು ದಿತ್ತೆ ಮುಲ್ಪಗೆ ತುಮ್ಮಿನಾಂಡ ಇಂಕೊಂಜಿ 80-90,000 ಆಪುಂಡು ನಿಕ್ಕ ಅಲ್ಪಗೆ ತುಮ್ಮಿನಾಂಡ ಒಂಜಿ 70,000 ಸಿಕ್ಕೊಂಡು ಎನ್ನ ಒಂಜಿ 20,000 ಉರುಡು ನಿಕ್ಕ ಹಾಪಿನಾಂಡ ಇಂಕೊಂಜಿ ಐಪ್ಯಾಡ್ ಪತ್ತಂಬಲ್ಲ ಓಕೆ ಶ್ಯೂರ್ ₹10 ಈ ಐತದಲ್ಲ ಟೆನ್ಷನ್ ಮಲ್ಪೊಡ್ಚಿ ಆ್ಯಂಡ್ ಮಮ್ಮಿ ಡ್ಯಾಡಿ ವ್ಯಾಕ್ಸಿನೇಷನ್ಗೆ ಲೆಸೋ ಇತ್ತಿನ ನೈಕ್ ಮಸ್ತ್ ಥ್ಯಾಂಕ್ಸ್ ಯಾ ಡ್ಯಾಡಿ ಪಂಡೇರು ಕಾಸ್ಪುರ ಈಯೇ ಪೇ ಮಲ್ತ ಪಂಡ್ ಇಂಡಿಯಾ ಬತ್ತಿ ಕೂಡಲೇ ನಿನ್ನ ಕಾಸ್ಪುರ ಸೆಟಲ್ಡ್ ಅನ್ ಮಲ್ಪುವ ಆವ್ಯಾ ಅವು ಪುರ ಟೆನ್ಷನ್ ಇಜ್ಜಿ ಈರು ಊರು ಬತ್ತಿ ಬಕ್ಕ ಅವು ತೂಕ ಬಕ್ಕ
ಎಸ್ ಓಕೆ ಬಾಯ್. ಹಾಗೆ ಸಿಕ್ಕುದ. ಹಾ ಅರುಣ್. ಹಲೋ ಜಾನಿ, ಒಲ್ಪ ಒಲ್ಲರಿಯಾ? ಹಾ ಆನ್ ದ ವೇ ಅಂಕಲ್ ಬರಂದಿಲ್ಲ. ದಾದ ಆನ್ ದ ವೇ, ಕಾಂಡಿಡಿಂಚಿ ಆನ್ ದ ವೇ ಬಣದಿಲ್ಲ. ಬೇಗ ಬಲ್ಲೆಯಾ? ಬೇಗ ಬಲ್ಲೆ. ಹಾ ಬೇಗ ಬಲ್ಲೆ, ಬೇಗ ಬಲ್ಲೆ, ಬೇಗ. ಜನ್ನಿ ಎಂಕುಲ್ ಪುರ ಒಟ್ಟು ಕುಲ್ದು ಪಾತೆರಂದಿ ಪುರ ಏತು ಸಮಯ ಆದಿತ್ತು. ಸೀಮಾ ಅಟ್ಟಿಲ್ಲ ಆಂಡ ಫ್ರೆಂಡ್ಸ್ ನಗಲು ಆನ್ ದ ವೇ ಉಲ್ಲೇರು, ಇತ್ತೆ ಬರ್ಪೇರು. ರೆಡಿ ಆಂಡ ಬಣಸ್? ಒಡಸ್ ರೆಡಿ ಉಂಡಿ. ಹಾ ಅಂಚನೆ ಕೋಡೆ ಕೊರ್ನ ಕ್ಯಾಶ್ ಒಂಚೂರು ರೆಡಿ ಮಾಡ್ತದಿಲ್ಲ. ಆಗಲಿಗೆ ಐಪ್ಯಾಡ್ಗೆ ಕಾಸು ಕೊರೋಡತ್ತ. ಆವ್ ಆವ್. ಅದೇ ಹಲೋ ಏನಾಡಿಯಾ? ಯಾನು ಬರ್ನಾಗ ಮೇ ಅರುಣ್ ಪಂಡಿತ್ತೆ ಎಂಕು ಒಂಜಿ ಶಿವಶ್ರೀ ಕಲ್ದ ಮಲ್ಲ ಬಾಟ್ಲಿ ಬಸಾರಲ್ಲ ಬಂಡದು ಇರಗಿತ್ತೆ ದುಬೈಡ್ ಬರ್ಪಿನಿ ಪುರ ಗೊತ್ತುಂಡತ್ತೆ ಏತ್ ಟೆನ್ಷನ್ ದ ಬೇಲೆ ಬಂಡದು ಅವಲ ಈ ಟೈಮಗ್ ಅಗಲೇ ಪುರ ಊರುಡ್ ಕುಲ್ದು ಒಲ್ ಗೊತ್ತಾಪುಂಡು ಎಂಕುಲಲ್ಲ ದಾನೆ ಕಾಸು ಕುಲ್ದು ಪುರ ಪ್ರಿಂಟ್ ಹಾಕುವ ಬಣ್ಣ ಎಣ್ಣೊಂದಿಪ್ಪು ಆಂಡಲ ಅವು ಪುರ ಅಗಲೆಗ್ ಅರ್ಥ ಆಪುಜಿ ಆಗಲ್ ಮೂಲ್ ಚೀಪರ್ ಮಾಲ್ ಪರ್ಪಲ್ ಅಗಲೆಗ್ ಮಲ್ಲ ಮಲ್ಲ ಪುರ ಬ್ಯಾಗ್ ಮೂಲ್ ತಿಕ್ಕುಜ ಅಂದಿಯ ಎನ್ನಡಲ್ಲ ಐಪ್ಯಾಡ್ ಬರ್ತದೆ ಅಂದ ಹಚ್ಕೋ ಸಾವಿರ ಕೊರತು ಬಸರ್ತೀನಿ ಅಂದ ಬಸತ್ತಿನಲ್ಲ ಕಾಸು ಏನ ಅವು ಪುರ ಆಪಿ ಒಪ್ಪಿನ ಬೇಲೆನೇ ಆಯ್ತು ಅಂತರ ಬಿಡ್ಕ ಎಂಕುಲ್ ಹೋಯ್ತೆ ಸದ್ಯ ಏತೆ ಅದ ಇಲ್ಲ. ವೆಲ್ಕಮ್. ಬಲೆ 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 ಬಲೆ. ಒಕ್ಕ ಎಂಚ ಅರುಣೇರು ഞാൻ സൗഖ്യം മാറി നിങ്ങളെഞ്ച ಅತ್ತ ಇನಿತ ಒಂಜಿ ದಿನಟ್ ಎಂಕುಲ್ ಏತು ವರ್ಷ ಇಂಚ ಒಂಜಿ ಪಾತೆರ್ನದ ಪೂರ ಒಟ್ಟು ಸೇರ್ದು ಅಂಡಲ್ ಏನೆಲ್ಲ ಬಂಡ್ಲೆ ಅರುಣೇರು ಇನ್ನಿ ಒಂಜಿ ನಿಗುಲು ಒಂಜಿ ಅಟ್ಟಿಲ್ ಮಲ್ತದು ಇಲ್ಲಾಗ್ ಲೆಸಗೊಂಡು ಬರ್ತದೆ ಎಂಕಲ ಒಂಜಿ ಉಣಾಸ್ ಕೊರಿ ಇರ್ತಲೆ ಆ ಉಣಾಸ್ ಎಂಕುಲು ಊರ್ದ ಉಣಾಸ್ ತಿನ್ನೋಡ್ಕೊಂಡಿದ್ದು ಏಸ್ ಆಸೆ ಮಲ್ತಂದಿತ್ತಲ್ಲ ಬರವರುಡು ಅಣ್ಣಲ್ಲ ಇನಿ ಬಂಜರ ಉಂಡ ಖುಷಿಯಾಂಡು ಅದೇ ನನ್ನ ಏನೆಲ್ಲ ವಾಡು ಎಂಕುಲ್ ನನ್ನ ಒಂಜಿ ಎದಡು ಟೈಮ್ ಮಾಡು ಎಂಕುಲ್ ನನ್ನ ಒಂಜಿ ಪೋಕ ನನ್ನ ಎದಡ್ಗದ ರೈಟಾ ഞാൻ കറുതടെ വിട്ട ಬರ್ಪೆ. ಓಕೆ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಜಾನ್. ಎಸ್ ಅರುಣೇರ್ Thank you. ಥ್ಯಾಂಕ್ ಯು. ಅರುಣೇರ್ ಈರೊಂಜಿ ಎಂಕ್ ಶಿವಶ್ರೀಗಲ್ದ ಬಾಟ್ಲಿ ಬಸರಕ್ಕೆ ಬಂದಿದ್ದಾರೆ ಅಂಡಲ್ಲ ಏರ್ಪೋರ್ಟ್ ತೈರೆಗ ಕಸ್ಟಮ್ಸ್ ದ ಪುರ ರೂಲ್ಸ್ ಗೊತ್ತುಂಡತ್ತೆ ಅವಳು ಏತರನ್ನದ ನಾವು ಬಾಟ್ಲಿ ಬಿಡ್ತೀನಿ ಏಜ್ ಏನೋ ಅಂತೀನಿ ಬ್ಯಾಡ್ ಲಕ್ ಅಂದಿಯ ಯಾನ್ಲ ಐಪ್ಯಾಡ್ಗೆ ತೊಂದಿತ್ತೆ ಲಾಸ್ಟ್ ಮೂಮೆಂಟ್ಗೆ ಬ್ಯಾಗ್ ಪಾಡ್ಗ ಪಂಡು ಟೇಬಲ್ದ ಮಿತ್ತು ದೀದಿತ್ತೆ ಬಟ್ ಮದತೆ ಪೋಣ್ ಸಾರಿಯಾ. ಮಲ್ಲೆತ್ತಿಯ ನಿಗಲು ಕೆನ್ನೈಕ್ ಎಂಕ್ ಈನ ಬೋರ್ಡು ಪಂಡದು ಐಕಿ ಅನ್ ಪಂಡಿ ಈ ಎಂಗಲೆಲ್ಲ ಬರೋಡು ದುಂಬು ಎಂಕ ಕಾಲ್ ಮಲ್ತಾತ ಅವು ಕಾಲ್ ಕಟ್ ಮಲ್ತದ ಇನ್ನ ಪಾಕೆಟ್ ದಿ ಬಕ್ಕ ಅವು ಕಾಲ್ ರೀಡ್ ಆಯಲ್ಲ ಬಕ್ಕ ನಿಗಲ್ ಕಾರಡ್ ದಾದ ಪುರ ಪಾತಿರ್ ಏರಿಯನ್ ಪೂರ ಕೇಂಡೆ ನಿಗಲು ಊರ್ದಾಗಲ ನಾತು ಸಸಾರ ಮಲ್ತ ಹಿಂಡನ್ ಬಿಡ್ಚಿಯ ಒಂಜಿ ಮನುಷ್ಯ ಊರುಡು ಬದುಕುವೆ ಪಂಡ ಆಯನ ಹಾತು ಸಸಾರ ಮಲ್ಪೆರೆ ಬಲ್ಲಿ ಆ ಮನುಷ್ಯ ಊರುಡು ಬದುಕುನ್ ಪಂಡ ಆಯಾಗ ಊರುಡು ಬದುಕೆರೆಗೆ ಶಕ್ತಿ ಉಂಡು ಅಂಚದ ಆ ಊರುಡು ಸುದು ಬದುಕು ತೋಜದೆ ಎಂಕೊಂಜಿ ಎರೆಗ್ಲ ಹೆಲ್ಪ್ ಮಲ್ಪನ ಎನ್ನ ಒಂಜಿ ಎನ್ನ ಬ್ಲಡ್ ಡೇ ಉಂಡು ನೆತ್ತೆರಡೆ ಉಂಡೆ ನಿಗಲಿ ಬಂಡದತ್ತೆ ಎರೆಗ್ಲ ಹೆಲ್ಪ್ ಕೇಂಡಲ್ಲ ಏನ್ ಹೆಲ್ಪ್ ಮಲ್ಪ ಆಂಡ ನಿಗಲ್ ಕಾರಡು ಪನ್ನೆ ಕೇಂದು ಮಸ್ತ್ ಬೇಜಾರು.